ಸ್ವಾಮಿ ಪಪ್ಪ. ಇಚ್ಛೆ ಮನೆ ಪೋಡಿ ಪೌನೆ ಯಾರು ದುಬ್ಬೆ ಬಾರಿ ಬಂಗಡು ಕೂಡ ಇತ್ತು ಬನ್ನಿ. ಅವನಿಗೆ ಪೋಡಿದು ಪೋಯಿದೆ. ಈ ಆಂತೆಲ್ಲ ವಿಡಿಯೋ ಟಕಿನ ಕೂಡ ಸರಿ ಈತ ನರಕಾರ್ಪು ಜಾಯ. ಯಾನ್ ತುಂಬಿ ಏತೋ ಮಲ ಮಲ ಬಾಂಬ್ ಕೊಡತಿದೆ. ಬಾಂಬ್ ಈ ಅವಾಗ ಯಾನಿತ್ತು ನೀ ಭೀಟಿ ಆಟ ಕೇಳುತ್ತಲ್ಲ ಪುರಪ್ಪಣ. ಈದಿ ಬಟಕ್ಕೆ ಬೊಚ್ಚಿ ಮಾರೆ. ಹಾ. ಬಾಂಬ್ ಬಾಂಬ್ ಕಣ ಮಲ ಮಲ. ಬಾಂಬ್. ಯಾತ್ರ ಓಡಿತಿದ್ದೆ ಮಾರೆ ಯಾನ್ ಉಲ್ಲೇತ. ಇವು ಇಷ್ಟೆಲ್ಲ ಬಾಂಬ್ ಗೊತ್ತಿತ್ತು ಇವೆಲ್ಲ ಬಾ ಬಾ. ನಾ ಇಂಜಿನ. ಓಕೆ ಹ್ಯಾಂಡಲ್. నేను అయినా ఎత్తకైట్ వదము. నువ్వు బాంబ్. బాబు. నేను భర్తకైట్ వదము. నాలెడ్జి సింపుల్. నా ఫస్ట్ కు మారాయా కుడతీజీ. ಕುಡ್ತಿದ್ದು ಬೋಡಿಗೆ ಹೋಗುವರೆ. నా తూలా నువ్వు బాంబు. ಬಾಂಬ್. ఇంకేం నా ఇంచకన ಆಯ್ತು ಬೆಲ್ಲಿ ಪುಟಾಟ. ಉಡಾವು ಗೊತ್ತಾಗ್ಬಿಡದ ಕೂಡ ನನಗೆ ಚಂದ ಆಗ್ತದೆ ಇತ್ತು. ಪುನಃ ಅಂಡ ಸರ್. ಒಂದು ಬಾಂಬು ಒಂದು can ಇಂಚ ಮೆಲ್ಲಗೆ ಕಾಣುತ್ತದೆ. ಆ ಇಂಚಾತ ಬಾಂಬು ಪುಡಪ್ಪುಣೆ ಗೊತ್ತಿಚ್ಚ. ಅಯ್ಯೋ ಅಯ್ಯೋ ದೇವ್ರೆ, ಅತ್ತು ಬರ ಬಾಂಬು ನೀರಲ್ಲ ಕೈಟುಡಪ್ಪೆರೆ ಪೋಯೆನ ಮರಲ ತಡಿಕ್ ಇಂದು ಪೂರ ಐಡಿಯಾ ಆಯ್ತು. ನಮ್ಮ ದಾದ ಅಲ್ಲ ಬೇತೆ ನಾಳು ಅಂದಾತ. ಅಂದು. Yes. Yes. Okay, think think think. Yes yes. Follow me. ನಮಗಿದೆ engine idea. Idea. ಪಟಾಕಿ. ಆ ಪಟಾಕಿ ಕರೆಕ್ಟ್. ಪಟಾಕಿ ಡಾಕ್ಟರ್ ಐಡಿಯಾ ತಾ ಇಂದದೆತ್ತುಂಡು. ರಿಮೋಟ್ ಕಂಟ್ರೋಲ್ ಪಟಾಕಿ ಹೊಡ್ಕೊಂಡು ಮಾರೆ. ರಿಮೋಟ್ ಕಂಟ್ರೋಲ್, ರಿಮೋಟ್ ಕಂಟ್ರೋಲ್ ಅಂತ ನಿಕ್ಕಿತ. ಓ ಪಟಾಕಿ ವರ್ಷ. ಬಸ್ಸ. ವಿಸಿಲ್ ವಿಸಿಲ್ ಪಾಡ್ನ ಬರ್ತ ಓಲ ಮಂದ ವಿಸಿಲ್ ಪಾಡ್ನ ಬರ್ತ ಇತ್ತಿ ಬ್ಯಾಟಿಂಗ್. ಚಕ್ರ. ಯಾ ನೆಲ ಚಕ್ರ ನನ್ನ ನೆಲ ನೆಲಟ ಬಿಡ್ತಾರ ಇತ್ತಿರ ಮೊಂಟ ಕಟ್ಟಿ ಓಳ ಅವಧಿ ಕೊನಿಕು ಬೆಟ್ಟದ್ರ. ಇಂಚ ಮಾತ ಮೊಬೈಲ್. ಓ ಪಟಾಕಿ ಆಗ್ತದ ಪಟಾಕಿ ಬೇಡ ಮೊಬೈಲ್ ನಾ ಎತ್ತು ಬರಲ ಕೊಡ್ತು. ಅಂದು ಪೂರ್ತಿ ಇತ್ತು ಕೂಡ ಇತ್ತು ಕೂಡ ಒಂದಿಲ್ಲ. ಎತ್ತು ಬಿಡ ಅವರೇನು ಎತ್ತು ಬಿಡ ಯಾಕೆ ದಾ ಪಟಾಕಿ ಇಂಚ ಇಂಚ ದಾ. ಅಂದ ಕಲರ್ ಕಲರ್ ಅಂತಾರೆ. ಆತಿ. ಮೊಬೈಲ್ ಎಂತ ಮೊಬೈಲ್ ಮೊಬೈಲ್ ಉಂಟು ಮರೆಯೋ. ನಿನ್ನ ಮೊಬೈಲ್ ಅದು ನಿಮಿತ್ತು ಪಟಾಕಿ ಹೊಡೆದು. ಎನ್ನ ಮೊಬೈಲ್ ನೀ ಏ ಇಂಗಿತ ಮೊಬೈಲ್ ದಿಕ್ಕಿನ ಲಾಸ್ ಅತ್ತ ಮಾರೆ. ಹೆಚ್ಚಿನ ಲಾಸ್ ಮಾರಾಯ. ಇಂದ ಇತ್ತೆ ನಮ್ಮ ಈ ಮೊಬೈಲ್ ಪಟಾಕಿ ರತ್ನ ಇದೆ. ಹಾ ಕೊಡತ್ತ. ನಮಕ್ ಏತ್ ಲಾಭ ಉಂಡು ಗೊತ್ತಿನ? ಲಾಭ? ಹಾ. ದಾದ ಲಾಭ? ವಾಯು ಮಾಲಿನ್ಯ ಉಂಡ? ಹಾ ವಾಯುಮಾಲಿನ್ಯ ಇಜ್ಜಿ. ಶಬ್ದ ಮಾಲಿನ್ಯ ಉಂಡ? ಅವಲಜ್ಜಿ. ನೆರೆ ಕರೆತಾಕಲ್ ಬತ್ತು ನಾಯಿ ನೆರ್ಲಕ್ಕ ನೆರಿಯರುಂಡ? ನೆರಿಯರಜ್ಜಿ. ಇಜ್ಜಿ. ಬೊಕ ನಮಕ್ ಇತ್ತೆ ಕಾಸು ವೇಸ್ಟ್ ಆಯರುಂಡ? ಇಜ್ಜಿ. ಬೊಕಾಡೆ ಆಯ್ತನ ಪಟಾಕಿ ಲೇಬರ ಕಾಸು ದೊರಿಪಿನಂದು ಇಂದು ಟೇಪುಲು ಒಂದು ಟಕ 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 ಎತ್ತು ಬಡಲ್ಲ ಕೊಡಪ್ಪಲಿ ಕಕ್ಕುಸುರುಗುಲ್ಲೊಂದು ಕೊಡಪ್ಪಲಿಗೆ. ಅತ್ತ. ಆ ಬೊಕ್ಕೊಂಜಿ ವಿಷಯ ಇಂಚಿನ ಗೊತ್ತುಂಡ? ದುಂಬು ಮಾತ ನಮ್ಮ ಗೊಬ್ಬುಲೇನ್ ಪೂರ ಓಲು ಗೊಬ್ಬೊಂದಿತ್ತ? Ground. Cricket ground ಗೊಬ್ಬೊಂದಿತ್ತ. ಅಂದು. ನೆಟ್ ಬಾರ್ದು ವಾಲಿಬಾಲ್ ಗೊಬ್ಬೊಂದಿತ್ತ. ಅಂದ. ಕ್ಯಾರಂ ಬೋರ್ಡ್ ಕ್ಯಾರಂ ಗೊಬ್ಬೊಂದಿತ್ತ. ಅಂದ್. ಅಂಡ ಇತ್ತ ಐನ್ ಒಯಿನ್ ಲೈಟ್ ನಿಜವಾದ ನಮ್ಮ ಗೊಬ್ಬೊಂದುಲ್ಲ? ಇಜ್ಜಿ. ಪೂರಾ ಮೊಬೈಲ್ ಡೇ ಗೇಮ್ಸ್ ಬೈದುಂಡು. ಅವು. ಅಂಚನೆ ಅಪಗ ನಮಕ್ ಆರೋಗ್ಯಕ್ಕೆ ಎಡ್ಡೆ ಇತ್ತಿನ ನಮ್ಮ ಓಲೋಲು ಮೊಬೈಲ್ ಗೊಬ್ಬೊಂದುಲ್ಲ. ಅವನ್. ನಮಕ್ ಈ ಆರೋಗ್ಯಕ್ಕೆ ಹಾನಿಕಾರ ಒಪ್ಪುನೇನೆ ನಮ್ಮ ದಾಯಿಗೆ ಲೈವ್ ಗೊಬ್ಬರು ಅವೇ. ಮೊಬೈಲ್ ಡೆ ಪುಡಪ್ಪು ಗತ್ತಾ. ಅವೇ. ಅಪಗ ನಮ್ಮ ನಮ್ಮ ಇಲ್ಲಲ್ ಪಟಾಕಿ ಡಬ್ಲಕ್ಕೆ ಇಜ್ಜದ. ಅಂಚನಾಲೆ ಜಿಬ್ಬೋಡು ನಾನು ಒಂಜಿ ಒಂಜಿ ಪುಡಪ್ಪಲೆಪ್ಪ. ಪುಡಪ್ಪೊಲಿಯ? ಪುಡಪ್ಪಲಿ. ಸೌಂಡ್ ಬತ್ತಿಜಿ ನಾಡ ಆತೆ. ಮರ್ಲವೆನಿಕ್. ಅವ ಮಾತಂದು ನಮ್ಮ ಇತ್ತೆ ಮೊಬೈಲ್ ಬೀಡ ಪಟಾಕಿ ಪುಡತ್ತ. ಅಂಚೆ ಒಂದು ಮಾತೆರ್ಲ ಅಂಚೆ ಮಲ್ಪೆರ ರೆಡಿ ಇಪ್ಪೆರ. ಮರೆ ನಿಕ್ಕದನ ಮಂಡಿಚ ನಿನ್ನ ಬಡವು ಈ ಉಂಪುನೆ, ಅಕಲ ಬಡವು ಅಕಲು ಉಂಟೆ. ನಿಕ್ಕ ಬಡದ ಈ ಬುಡಪ್ಪು, ಅಕಲ ಬಡದ ಅಕಲ ಬಡಪ್ಪು. ನಿಕ್ಕದ ಯಾವ ಮಂಡಿಚ ಬಲ ನಮ್ಮ ಒಂಜಿ ಬೀಟಿ ಪಟ್ಟಕ್ಕೆ ಉಡಪ್ಪುಗ.